Barkur Mangalore ಪತ್ಸರ್ವರೆಡಲ ಕೂಡಿ ರಾಜ್ಯ ಪತ್ತ ಸಮಸ್ತರ ಭಕ್ತರನ್ನು ರಾಶಿಡು ಪಾಡಾದ ಕೊರ್ದು ಸ್ವಾಮಿ ದೈವರಾಜ ಬಬ್ಬು ಸ್ವಾಮಿ ತುಳುವನಾಡ ಪರಶುರಾಮ ಶಿಷ್ಟಿ ನಾಗನಡೆ ಸರ್ಪಜಿಡೆ ಪಂಚವರ್ಣದ ಪುಂಚದ ಮನ್ನ ಸರಿಸಮಾನವಾಯಿನ ಉಳ್ಳಾಲ ಬಂಡಿಕೊಟ್ಟೆ ಪುಣ್ಯ ದತ್ತ ಮನ್ನಡು ವರಾಣಿ ಕಾಲೋಡು ಮತ್ತು ಬಲತಕಾರ ಹುಂಗುಷ್ಟ ಊಟರ ಹರಪಾದ ಜಡೆ ಮಾಣಿಕ್ಯದ ಪರ ಬೆಳಗಾದು ಕೊನ್ನ ದೇವೇರ್ ಪಂಪಿನ ಚಿರ ತೀರ್ಮಾನ ಅಪಗ ಕಟ್ಟು ರೊಂಜಿ ಪುರ್ತಗಳಿಗೆ ಪ್ರಕಾರವಾದ ಬಡಕರಾಜದ ಕಟ್ಟು ತೆನ್ಕರಾಜ ಹುಟ್ಟದಿ ಒಂದು ಬಡಕಾಯಿ ಬಾರ್ಕೋಡು ಬಬ್ಬು ತೆನ್ಕಾಯಿ ನೀಲೇಶ್ವರ ನೀಲಕಂಠೆ ಮುತ್ತಪ್ಪ ಸ್ವಾಮಿ ಪಂಪಿನ ನಂಬೊಳಿಕೇಡು ದೇವರ ಗುರು ಮುಟ್ಟು ಇಲ್ಲ ದೇವರಡೆ ಬಲಿಷ್ಠ ದೇವರಾಜೇ ಪಂಪಿ ಪುರಾಪುಡು ಮೆರಪಾವೊಂದು ಬತ್ತಿನ ಚಿರ ಸತ್ಯ ಎಂಕಲ ಅಪ್ಪೆ ಲಕ್ಕಂಚ ಸತ್ಯಗೆ ಪುರ್ತಪಲ್ಲಿಗೆ ಪ್ರಕಾರವಾದ ಪತ್ತೆರು ಸೇರೊಂದು ಪತ್ತೆ ಸಲ್ಪತ್ತೊಂದು ಪತ್ತ ಪಾತ್ರ ಖರ್ಚು ಮಲ್ಪನ ಚಿನ ಪೊರ್ತು ನಾಗಗೆ ನಾಗಮಂಡಲ ಬ್ರಹ್ಮಗೆ ಬ್ರಹ್ಮಮಂಡಲ ದೇವರೇ ಕೊಡಿ ರಥೋತ್ಸವಾನ ದೇವಲಗೆ ರಾವಡು ಬಾಲು ಭಂಡಾರ ಏರುಡು ಕೊಡಿ ಚಪ್ಪಾರ ಕಟ್ಟೊಡು ಬಲೊಲಿ ಬರೆಯುಡು ಮಂಡಲ ಗೋಪಾಯಿ ಗಗ್ಗರ ಪಲ್ಪಿನ ತೀರ್ಮಾನ ಗುರುವಾರ ಬಾಲ್ಯ ರೂಪಡು ಬತ್ತೊಂದರ ಗಗ್ಗರ್ ತೆಚ್ಚಿರ್ತುಕೊಂಡರ ಪೊರ್ತದ ಗಲಿಗೆ ಪ್ರಕಾರವಾದ ಇರುವ ಪ್ರಕಾರವಾದ ನನ್ನ ಅಗ್ಗಿದ ಬತ್ತೊಂದು ರಾಜ್ಯದ ಕಲಾ ದೈವದ ಕಲಾ ಕೊಂಡಾಡುನ ಚಿನ್ನ ಪೊರ್ತುದ ಸಮಯ ಸಂದರ್ಭ ಉತ್ತಮಡಿತ್ತಿ ಬಾಲಭಾಸ್ಕರೆ ಅಸ್ತಮಗು ಸಂಜಿನ ಪೊರ್ತುಡು ಸುತ್ತಾಚಾರಗು ಕೂಟಿನ ಕೊರಿ ಪೊತ್ತಾಯಿನಂದಾಲ ದೀನ ಸುತ್ತ ಪಾಡ್ನ ಪನ್ಯಾರ ಮಂಚಿನ ಧೂಪ ಅನೇಕ ರೀತಿಯ ಎಚ್ಚಿ ಕಮ್ಮಿ ಕುಂದು ಕೋರೆತ್ತನಾಲ ಮಿತ್ತಸ್ವಾಮಿನ ಚಿತು ಒಂದು ಭೂಮಿ ತಾಯಿನ ಆಧಾರ ಮತ್ತೊಂದು ಮಗನನೇ ಕಾತೊಂಬತ್ತಿನ ಸ್ವಾಮಿ ಸೋಮನಾಥ ದೇವರು ಗೋಪಾಲಕೃಷ್ಣ ದೇವರನ್ನು ದುಂಬುದಿ ಒಂದು ಅಪ್ಪೆ ಉಳ್ಳಾಲ್ತಿ ಧರ್ಮರಸರ ನಡಕ ತಗ್ಗ ಒಂದು ಭಗವತ್ತೆಪ್ಪ ಚಿತ್ತೊಂದು ಪೇಂಟೆಡ್ ಪಿಳಿಪಿಳಿಚಿನ ಆಧಾರ ಪತ್ತೊಂದು ಮಲರಾನ್ ಚಿತ್ತೊಂದು ಪತ್ತೊಂದು ಎಡಬಲ ಶಕ್ತಿ ಪಂಪಿನ ತೀರ್ಮಾನ ಕಟ್ಟು ಪ್ರಕಾರವಾದ ಗುರಿಕಾರ ಗುರಿ ಹಿರಿಯ ಸ್ಥಾನ ಈ ಪುಟ್ಟದ ಗಲಿಗರ ಭಕ್ತರನ್ನ ರಾಶಿ ಪಾಡ ಅದು ಕೊರ್ದು ಪತ್ತೆ ಸಲ್ ಪತ್ತೊಂದು ಪತ್ತೆ ಪಾತ್ರ ಕಚ್ಚು ಮಲ್ಪುನ ಚಿನ ಪೊರ್ತು ಬಬ್ಬು ಪಂಪಿನ ಚಿನ ನಾಮೇಶ ಅಪ್ಪ ಕಚ್ಚೂರ ಪುಣ್ಯದ ಗರ್ಭುಡು ಈಶ್ವರ ದೇವರ ನಂಶ ನಾಗದೇವರ ಬರಬರ ಕಚ್ಚೂರ ಮೂಲ ಕೋಡಿ ಕಂಡಾರಲೆಲ್ಲ ಕೊಡಂಗ ಬನ್ನಾರ ಚಾವಡಿಡು ಎಲ್ಯ ಪೋದು ಮಲ್ಲಾಪಿನ ಚಿನ ಪೊರ್ತು ಆ ಪೊರ್ತದ ಗಳಿಗೆ ಪ್ರಕಾರವಾದ ಕೋರಿ ಕಕ್ಕೆಲನ್ನು ಕಾಪುಲಗಳನ್ನು ಕಜ್ಜೋನ್ ತೂಪಿನ ಚಿನ ಪೊರ್ತು ಆ ಪೊರ್ತದ ಗಳಿಗೆ ಪ್ರಕಾರವಾದ ಕೋರಿ ಕಕ್ಕೆಲ ಮೈಕ ಮತ್ತಿನ ಚಿನ ಪೊರ್ತು ಅಪ್ಪೆ ಸಿರಿಗೊಂಡ ಉಳ್ಳಾಚಿನ ಬುಳಿಪು ಕೈನುಂಡು ಕಟ್ಟಿದ ತಾನ ತಿಪ್ಪೀರ್ತೋದಿನ ಕೋಯಿಲದ ಗಿಂಡದ ನೀರು ಹನುಮತ್ತೊಂದು ಕೋರಿ ಕಕ್ಕೆಲಿಗೆ ಜೀವಕಲ ಕೊರ್ಪ ಒಂದು ಬತ್ತಂಡು ಹರಿಬೆಮ್ಮೆರೆ ಕರೆಗೆ ಪೋತಿ ನನ್ನ ಬುದ್ದು ಕಂಜಿ ನನ್ನ ಕಾತೊನ್ನಂಚಿನ ಪೊರ್ತು ಯಕ್ಷಗನ ಒಂದು ಪೊರ್ತ ಪ್ರಕಾರ ಮಾದು ಮೋಕ್ಷ ಕೊಪ್ಪಿನ ಸಮಯ ಸಂದರ್ಭ ಪೊರ್ತುದ ಗಳಿಗೆ ಪ್ರಕಾರವಾದ ಸಾರಮಾನ್ಯ ಸಂಪನ್ನ ಬೋತಲ್ಲಿ ನನ್ನ ಒಂದು ಪೊರ್ತ ಗಳಿಗೆ ಪ್ರಕಾರವಾದ ಗೆಟ್ಟಬಲಿ ಜಪ್ಪನಂಚಿನ ಪೊರ್ತು ಹಬ್ಬರದ ಬಬ್ಬರಿ ಕಾಲರಾಯೆ ಜಠಾರಾಯೆ ಕಿಂಚರಾಯೆ ಪಂಪಿನ ಮೂಜಿ ರೂಪನು ವಿಶ್ವರೂಪನು ಮಲ್ತೊಂಡರು ಕಟ್ಟಡೊಂಜಿ ಪೊರ್ತ ಪ್ರಕಾರವಾದ ಜುಮಾದಿ ಜಾರಂತಾಯ ಕೊಡಮಂತಾಯನ ಸ್ಥಾನಮಾನ ಒಟ್ಟು ಕೊರುವಂಡರು ದೈವರಾಜೇ ಪಂಪಿನಂಚಿನ ಪುರಾಪುಂದಿ ಒಂಡರು ಕುಂಜು ಪೂಜಾರ್ತಿನ ಕೊಡಂಕೂರ್ದ ಮನ್ನುಗೆ ಪೂಂಡರ ಪೊರ್ತ ಪ್ರಕಾರವಾದ ಲಿಂಗ ಸ್ಥಾಪಕ ಅದು ಮೂರ್ತು ಬತ್ತುಂಡರ ಕೊಡಂಕೂರ ಕ್ಷೇತ್ರ ಮಸ್ತ್ ತೀರ್ಮಾನ ಕಟ್ಟಿರು ಬತ್ತುಂಡರು ತಾದಿನ ಮಮ್ಮಾಯಿನ ಬಂಡಿ ತಿರ್ತುಂತಾರ ಊರುಗ ದಾತೆ ಮಾರಿಗ ದೂತಿ ನಂಬಿನಕ್ಲೆ ಗುರು ವೈದ್ಯನಾಥೆ ಸತ್ಯದೇವರಾಜೇ ಕೋರ್ದಪ್ಪು ಪಂಪಿನಂಚಿನ ತೀರ್ಮಾನ ಕಟ್ಟುಂಡರು ಪೊರ್ತುದ ಗಳಿಗೆ ಪ್ರಕಾರವಾದ ಸಾರಮಾನ್ಯ ದೇವರು ಕೊಟ್ಟಿನ ವಾಕ್ಯ ಒಂಜಿ ಪೊರ್ತು ನಡಪಾದಿನ ಪೊರ್ತುದ ಗಳಿಗೆ ಪ್ರಕಾರವಾದ ಕಾಂಜಂಗೋಳಿ ಕಡಂಬಿಸ್ತಾನದ ತೂಕನದ ಉಜಾಲು ಕುಳ್ಳೊಂದು ಬಬ್ಬು ದೇವರು ಪಂಪಿನ ತೀರ್ಮಾನ ಕಟ್ಟುಂಡರು ಬಡಕರಾಜದ ಕಟ್ಟು ಬುಡಂಡರು ತಿನ್ಕರಾಜದ ಹುಟ್ಟು ಪತ್ತುಂಡರು ಬೋಲೂರ ಪನ್ನೆ ಪುಚ್ಕಾದ ಮಣ್ಣು ಬತ್ತುಂಡರು ಹತ್ತದ ತೂನ ಕುದ್ರೋಳಿ ಕಲ್ಸಂಕದ ಮಣ್ಣು ತೋಜುಂಡು ಹತ್ತದ ತೂನಗ ಪೊಯ್ಯ ಮಂಗಾರ ಮಣಿಮಾಡ ತೋಜುಂಡು ಹತ್ತದ ದಿವ್ಯ ದೃಷ್ಟಿ ತೂನ ಸೋಮನಾಥ ದೇವರನಪ್ಪನ ಉಳ್ಳಾಲ ನೂದಲ ಒಡಂಬಡಿಕೆ.